ಮಸ್ತ್ ಸಮಯ ಬೊಕ್ಕ ಲೈವ್ ಬತ್ತಿನ. ಏರ್ಲ ಉಲ್ಲರ? ಏರ್ಲ ಇತ್ತರಡ ಹಾಯ್ ಬಂದು ಮೆಸೇಜ್ ಪಾಡ್ಲೆ. ಆಂಡ ಸುಮಾರು ಒಂಜಿ ಒಂಜರ ತಿಂಗಳು ಆಂಡ್ ಲೈವ್ ಬರಂದೆ, ಜಾಸ್ತಿ ಆಂಡ. ಹಾಯ್, ಏರ್ಲಿಜ್ಜರ? ಹಾಯ್ ಮಿತು, ಹಾಯ್ ಕನವರಿಗೆ, ಹಾಯ್ ಅರ್ಚನಾ, ಹಾಯ್ ಚಂದ್ರಾಸ್ಗೆ, ಹಾಯ್ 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 ಹಾಯ್. ದೀಪಾವಳಿ ಗಮ್ಮತ್ತೆ ಮಾತಿರಲಿಲ್ಲ. First of all, happy Deepavali. Bhramari hi, Archana happy Deepavali, wish you the same. ಕನವರಿಕೆ ದೀಪಾವಳಿ ಹಬ್ಬದ ಶುಭಾಶಯಗಳು, ಸೇಮ್ ಟು you. Niriksha hi ಅಕ್ಕ, ಹಲೋ. ಶೆಟ್ಟಿ ಹ್ಯಾಪಿ ದೀಪಾವಳಿ ಅಕ್ಕ, ಹ್ಯಾಪಿ ದೀಪಾವಳಿ. ಶ್ವೇತಾ ಪೂಜಾರಿ ಹಾಯ್. ಮಿತು ಕೋಡ ದೀಪಾವಳಿ ಗಮ್ಮತ್ ಅದಿದ್ದಾರೆ. ಎಂಕಲ್ ಮಂದಿಸ ದೀಪಾವಳಿ ಇಜ್ಜಿ, ಎಂಗ್ಲೆ ದೀಪಾವಳಿ ಇಜ್ಜಿ ಸಲಿ. ಶ್ವೇತಾ ಪೂಜಾರಿ ಹ್ಯಾಪಿ ದೀಪಾವಳಿ ಅಕ್ಕ, ಸೇಮ್ ಟು you. ನಿರೀಕ್ಷಾ ದಾದೆ ಗಮ್ಮತ್ ಅಕ್ಕ? ಗಮ್ಮತ್ತು ಪಂದ್ ಇಜ್ಜಿ, ಅವೇ ನಾರ್ಮಲ್ ಕಾಂಡ್ಯದ ಮನ್ಪೆರದ ಬೆಣ್ಣೆ ಪೂಜೆ ಬೊಕ್ಕ ಬಜ್ಜಿಲ ಆತೆ, ಬೊಕ್ಕ ದಾಲ ಗಮ್ಮತ್ ಮಂದಿಜಿ. ಮನಸ್ಸು ಇಜ್ಜಿ ಗಮ್ಮತ್ ಮನ್ಪೆರೆ. ಕನವರಿಗೆ ಎಂಚೊಲ್ಲರ್? ಹುಷಾರು? ಎಂಚೊಲ್ಲರು? ಪೂಜಾರಿ ದೀಪ್ತಿ ಹಾಯ್ ಹಾಯ್. ಮಿತ್ತು ಧಾನ್ಯ ಮಲ್ತಿಜರ್? ಧಾನ್ಯ ಮಲ್ತಿಜಿ ಪಂಡ ಅವೇ ಮನಸ್ಸಿಜ್ಜಿ. ಕಾಲ್ ರಡ್ಡೇ ಜನ ಇಪ್ಪುನತೆ. ಪೋಯಿನ ವರ್ಷ, ಪೋಯಿನ ವರ್ಷ ಎಲ್ಲ ಮಂದಿಜಿ. ಪೋಯಿನ ವರ್ಷ ಪೊಪ್ಪತ್ತಿದ ಒಂದು ತಿಂಗಳು ಆದಿತ್ತಲ್ಲ. ಈ ವರ್ಷ ಮನ್ಪೆರೆ ಮನಸ್ಸಿಜ್ಜಾಂಡ್. ಪಂಡದ ಏರು ಮಲ್ಲಕ್ಲಿ ಇಲ್ಲಡ್ ಬೋಡ ಅಕ್ಕಲೆ ಇಜ್ಜೇರಿ, ಅಂಕಲ್ ಖಾಲಿ ರಡ್ಡು ಜನ ಇಪ್ಪುನು. ದಾದನ ಮನಸ್ಸಿಗೆ ಆತ್ ಸಮಾಧಾನ ಇಜ್ಜಾಂಡ್, ಮಂತಿಜೈಕೆ ಇತ್ತು. ಅಂಡ್ ಚಂದ್ರಹಾಸ್ಗೆ happy Deepavali, wish you the same. ಕನವರಿಕೆ ಯಾನ್ ಹುಷಾರುಲ್ಲೆ ಅಂದೆ. ನಂದಿನಿ ಹಾಯ್. ಶ್ವೇತಾ ಪೂಜಾರಿ ಏನ್ ಚೊಲ್ಲರ? Can ಹುಷಾರುಲ್ಲ, ಈರೇನ್ ಚೊಲ್ಲರು? ಅರ್ಚನಾ ಈರೇನ್ ಚೊಲ್ಲರು? ಇರ್ನ ಬ್ರದರ್ ಏನ್ ಚೊಲ್ಲರು? ಎಂಕ್ಲು ರಡ್ಡು ಜನ ಹುಷಾರುಲ್ಲ, ನಿಕ್ಲೆ ಮತ್ತೆ ಏನ್ ಚೊಲ್ಲರು? ಕನವರಿಕೆ ಬೇಜಾರಾವಚ್ಚಾವೆ ನಿಜ ಬೇಜಾರಾಪುಜಿ, ಕೆಲವರ ಎನ್ನುಂಡು. ಪೂಜಾರಿ ದೀಪ್ತಿ ಮಾಣಿಕ್ ಬರ್ ಪೂಜಾರಿ ಎಲ್ಲ ಬರೋದಿಲ್ಲ, ಎಲ್ಲ ಈತು ಪುರ್ತುಗು ಮಾನಿಡಿಪ್ಪಯಾನ್. ನಿರೀಕ್ಷಾ ಹೋಸ್ಟಿಂಗ್ ಇಜ್ಜಕ್ಕ? ಹೋಸ್ಟಿಂಗ್ ಇತ್ತೆ ಮುರಣಿ ಒಂಜಾಂಡ್. ನನ್ನ ನೆಕ್ಸ್ಟ್ ಹೋಸ್ಟಿಂಗ್ ಎಂಕೇಪ ಪಂಡ 12 ಗಾನ್, ಮೇ ಬಿ 12, 14, ಸಾರಿ, 14ಗೆ, 14ಗೆ ಬುಕ್ ಆತ ನೆಕ್ಸ್ಟ್ ಹೋಸ್ಟಿಂಗ್ ಎನ್ನ. ಶ್ವೇತಾ ಹುಷಾರಿಲ್ಲ, ಬಾಲೆಗ್ ಹುಷಾರಿಜ್ಜಿ, ಅಡ್ಮಿಟ್ ಮಂದಿರು ದಾನೆ ದಾದಾಂಡ್ ಬಾಲೆಗ್? ಇತ್ತೆ ಜೋಕ್ಲೆಗ್ ಮೇ ಬಿ ಒಂದು ಒಂಚಿನ ವೆದರ್ ಚೇಂಜ್ ಆದ್ ಕೆಲವರಿಗೆ ಹುಷಾರಿಜ್ಜಿ. ಮೊನ್ನೆ ಕವಿತಕ್ಕನ ಬಾಲೆಗ್ ಹುಷಾರಿಜ್ಜಂಡ್, ಕಫತ ಮಾತ ಪ್ರಾಬ್ಲಮ್ ಜೋಕ್ಲೆ ಬೇಗ ತಾಪುನು. ಅರ್ಚನಾ ಎಂಚ ಎಂಚು? ಎಂಕ್ಲು ಹುಷಾರಲ್ಲ. Okay okay okay. Namrata Kulal happy Diwali dear, wish you the same. Nandini happy Diwali both, thank you, wish you the same. Sudhi Shetty happy Diwali ಅಕ್ಕ, same to you. Vishal official trader hello G, hello. ಬೊಕ್ಕ ವಿಶೇಷ ಮಾತದ ಆಯ್ತಾ? ಇನ್ನು ಕೆಲವು ಕಡೆ ಅಂಗಡಿ ಪೂಜೆ ಆಯ್ತಾ? ಶ್ವೇತಾ ಪೂಜಾರಿ ಆಗ ನಿಮೋನಿಯಾ ಜ್ವರ ಬೊಕ್ಕ ಕಫ ಗಟ್ಟಿ ಆದಿತ್ತು, ನಂಚ ಇನಿ ಡಿಸ್ಚಾರ್ಜ್ ಪಂತೀರ್. ಸೇಮ್ ಕವಿತಕ್ಕನ ಬಾಲಿಗ್ಲ ಸೇಮ್ ನಿಮೋನಿಯಾ ಆದಿತ್ತಂಡ. ಜೋಕ್ಲಿ ಏತ್ ಜಾಗ್ರತೆ ಮಂತನಲ್ಲ ಆ ಸಾಧ್ಯ ಇಜ್ಜಿ. ಅರ್ಚನಾ ಇರ್ನ ಹೋಸ್ಟಿಂಗ್ the video ಎಲ್ಲ ಪಾಡ್ಲೇವೆ? ಆ ಪಾಡ್ವೆ. ನೆಕ್ಸ್ಟ್ ತುಕ ಅಣ್ಣೆ ಒಟ್ಟಿಗೆ ಇತ್ತೆಂಡ ವಿಡಿಯೋ ಮನ್ಪೆ. ಅಪಂಡ ಯಾನ್ ಮೈಕ್ ಪತ್ತುದು ಹೋಸ್ಟಿಂಗ್ ಮಂತೊಂದು ಎಂಚ ವಿಡಿಯೋ ಮನ್ಪುನು? ಜನಕಲ್ಡ ಪನೊಲಿ, ಬಟ್ ಅಕಲ್ ಗೆಸ್ಟ್ ಆದ್ ಆ ಫಂಕ್ಷನ್ ಬತ್ತಿಪ್ಪುವೆರ್. ಅಂಚ ಅದು ಯಾನಕಲ್ಡ ಏನೊಂಜಿ ವಿಡಿಯೋ ಮನ್ಪುಲೆ ಪಂದ್ ಪಂಡ್ರೆ ಆಪುಂಡ? ಬೊಕ ಫೋಟೋಗ್ರಾಫರ್ಸ್ ನಕಲ್ ವಿಡಿಯೋ ಕೊರ್ಪುಜಿ, ವಿಡಿಯೋಗ್ರಾಫರ್ ನಕಲ್ ಬತ್ತಿತ್ತುಂಡಲ. ನಿರೀಕ್ಷಾ ಕವಿತಕ್ಕ ಲೈವ್ ಬೈಜರ? ಅದು ಲೈವ್ ಬೈಜರ್. ಆರ್ ಮೇ ಬಿ ಇನಿ ಬಿಸಿ ಉಲ್ಲೇರು. ಆರ್ನ ಅಜ್ಜಿಲ್ಲಡ್ ಇನಿ ಯಾರನ್ನ ದೊಡ್ಡಕ್ ಬಲಸೆರೆ, ಬೊಕ್ಕ ಮಿನಿ ಬರ್ವೇರು. ರಾಣಿ blog happy Diwali, wish the same. K K Amal Raj what is your language? My language is Tulu, coastal Karnataka's language. Vedavathi Veda hi. Shweta Poojary ಹಾ, ದೀಕ್ಷಾ ಪೂಜಾರಿ ಹಾಯ್ ಅಕ್ಕ, ಹಲೋ. ವಿನ್ಯಾಸ್ ಕೆ ಹಾಯ್. ಸೊ ಏರ್ ಮಾತ ಲೈವ್ ತೂವೊಂದುಲ್ಲೆರ್ ಮಾತೆಲ್ಲ ಲೈವ್ ಲೈಕ್ ಮನ್ಪುಲೆ. ಸ್ಕ್ರೀನ್ ದ ಮಿತ್ತ್ ಡಬಲ್ ಟ್ಯಾಪ್ ಮಂತುಂಡ ಲೈಕ್ ಆಪುಂಡು. ಹರಿನಾಕ್ಷಿ ಶಿವ ಹಾಯ್. ಪ್ರೀತಿ ಹಾಯ್. ಯುತಿಕಾಗ್ ಬೊಕ್ಕ ಹನ್ಶಿಕಾಗ್ ಹಾಯ್ ಪನ್ಲೆ. ಓಕೆ. Yuthika ಬುಕ್ಕ Hanshika, hi. K K Amul Raj, I am from Kerala. Okay. Megha Chandu, hi. Deeksha Poojary, ಪಟಾಕಿ ಬುಡಿಯಾರ? ಇಜ್ಜಿ, ಪಟಾಕಿ ಬುಡ್ತಿಜಿ. ಪಂಡ ಎಂಕಲ್ನ ಸ್ಲಾಪ್ ಇಲ್ಲ, ಮಿತ್ತದ ಇಲ್ಲ ಎಂಕಲ್ನ. ನಿಕುಲು ತೂ ತೋಪದ ಚಾನಿಕ್ಲಿಗೆ ಮಿತ್ತಿಲ್ಲ ಎಂಕಲ್ನ. ಮುಲ್ಪ ಎಂಕ್ಲೆ ಜಾಲಿಜ್ಜಿ ಪಟಾಕಿ ಬುಡ್ರ. ಅಂಚ ಅದು ಪಟಾಕಿ ಬುಡ್ತಿಜಿ, ನನ್ನ ಗೊತ್ತುಜಿ ದಾದ ಅಂದ್. Spontaneous, I know, I only know ಕುಡ್ತುಂಡ in Tulu. ಕುಡ್ತುಂಡ ದಾದನ ಮಾರೆ. ಚೇತನ ಸಾಲ್ಯನ್, ಹೇ ಅಕ್ಕ, ಹಲೋ. ಗ್ರೀಷ್ಮ ಕಿನ್ನಿ, ಹಾಯ್ ಅಕ್ಕ, ಹಲೋ. ವಿನ್ಯಾಸ್ ಮೆಗ್ಗಿಯೊಲ್ಲೆ, ಮೆಗ್ಗಿಯೊಲ್ಲೆ. Antra Crafts, I am from Delhi. Oh hi, welcome to my channel. If you are new to my channel, please subscribe. Mohini Ganiga, hi. M Venkat, hello Jeevitha, happy Deepavali. Wish you the same. Rajesh, hello queen, hello. Poojary Deepti, ಇಲ್ಲಡೆ ಬಲೆ ಎಲ್ಲ ಬತ್ತರ್ನ. ಯಾನ್ ಬರ್ಪುಜಿ, ಯಾನಿರಡ ಕೋಪ ದೀಪ್ತಿ ದಾಯಂದ್ ಗೊತ್ತಿಪ್ಪಿರೇಗ್. Greeshma Kini, happy Deepavali. Wish you the same. Vita family, hi Jeevitha, hello. Rapata, hi. Vita family, hi friends. Candy Fox, fave movie? My fave movie Fidaa, Sai Pallavi's movie Fidaa. Moksha Poojary, ಎಂಚುಲರ್ ಸಿಸ್? ಪರ್ಬ ಗಮ್ಮತ್ತ? ಯಾನ್ ಹುಷಾರು, ಲೀರ್ ಎಂಚುಲರ್? ಪರ್ಬ ಆ ಒಂಜಿ ಮಟ್ಟಿಡ್ ಚೂರು ಗಮ್ಮತ್, ಜಾಸ್ತಿ ಗಮ್ಮತ್ ಅಲ್ಲೆ ಜವೆ ಪೊಪ್ಪ ಇಜ್ಜೆರಿ ಸಲ. ಅಂಚ ಅದು ದಾದನ ಮನಸ್ಸು ಜಿಜಿನ. ಪೊಪ್ಪ ಏಪಲ ಬಯ್ಯ ಬೇಲೆಡ್ದು ಬರ್ನ ಗೌರ್ಮೆಂಟ್ ಆ್ಯಪ್ ಅವಾಗ ಪಟಾಕಿ ಮತ ಕನ ಅಂತೀರಿ. ಎಂಕ್ಲ ಆಮೇಲೆ ಮುಸ್ಲಿಮ್ಸ್ ಜೋಗು ಮತ ಬಾರಂತೀರಿ. ಪಟಾಕಿ ಬುಟ್ಟ ಮತ್ತೆ ಗಮ್ಮತ್ತ ಅವಂತುಡು. ಈ ಸರಿ ಎಂಕ್ ದಾಲ ಮನಸ್ಸು ಇಜ್ಜಿ, ಒಯ್ಕ್ಲ ಮನಸ್ಸು ಇಜ್ಜಿ. ವಿತ್ ಫ್ಯಾಮಿಲಿ, ಎಂಚುಲ್ಲರ್? ಯಾನ್ ಹುಷಾರು, ಲೀರ್ ಎಂಚುಲ್ಲರ್? ರೇಖಾ ಗಣೇಶ್, ಹಾಯ್ ಮಗಲೆ, ಹಲೋ. ಹರಿನಾಕ್ಷಿ ಶಿವ, ಕೌಶಿಕ ಬೊಕ್ಕ ಹಂಶಿಕ ಹಾಯ್ ಪಲ್ಲೆ. ಕೌಶಿಕ ಮೇ ಬಿ ಅತ್ತೆ. Kaushika and Hamshika, hi. Pushpa, happy Deepavali. Wish you the same. Sudheesh Poojary, hi. Pratiksha, hi. Song loves ಎಂಚಿನ ಮಾರೆ, ಎಂಚಿನ ಎಂಚಿನ ಪಾಡುವರೆ? ಇಂಕ್ ದೇವರ್ನ ಅರ್ಥ ಬುಜಿ. ಓ ನೋಟ್ಸ್ ದಿನ ಅಲ್ಪ ಪಾಡ್ನಂದು. M Venkat, happy Deepavali Jeevitha. Wish you the same. Chetan ಮೆಗ್ಗಿ ಒಲ್ಲೇರು? ಮೆಗ್ಗೆ ಮೆಗ್ಗೆನ ಲೈವ್ ಕಾಣಲೆ ಅಂತ ಅವು ಸಾಧ್ಯ ರೀ ಜಾಯ್ ಬರ್ಪುಜಿ ಎತ್ತಲೆತ್ತನಲ್ಲ. Rajesh from UP, oh okay, welcome to my channel. Thomas, hi. ಒಂದು ಏರು ಮಾರೆ? Lavina D'Souza, hi. Shravya, hi. Preethi K, happy Deepavali. Wish you the same. Sukanta Kumar Mohanty, happy Deepavali Babiji, happy Deepavali. Vita family, happy Deepavali to all. Suchi, happy Deepavali sis. Thank you so much. ಮಾತೆರೆಗ್ಲ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪುಲು. ನೀನು ರಡ್ನೇ ದಿನ ಇನ್ನು ಕೆಲವರ ಕೆಲವು ಕೊಂಡು ಅಂಗಡಿ ಪೂಜೆ, ಇನ್ನು ಕೆಲವರಿಗೆ ಎಲ್ಲ ಅದೇ. ಸುಚಿಕೆ ಹ್ಯಾಪಿ ಅವಂಡೆ. ಯಶ್ವಿಕಾ ಪೂಜಾರಿ, ಹಾಯ್ ಅಕ್ಕ, hello. Meena, hi. With family, Deepavali ಗಮ್ಮತ್? ಅವೇ ದೀಪಾವಳಿ ಗಮ್ಮತ್ ಇಜ್ಜಿ ಪಂಡ ಕಡೆ ಪಂಡತೆ ಮನಸ್ಸಿಜ್ಜು ಇಕ್ಕಲ. ದೀಕ್ಷಾ ಆಚಾರ್ಯ, ಹಾಯ್ ಜೀವಿತಕ್ಕ, ಹಲೋ. ಪೂಜಾರಿ ದೀಪ್ತಿ, ಅಬ್ಬೋ ದಾದೆ ಪ್ರಾಮಿಸ್ ಯಾಮ್ ಕೋಪ ಎಲ್ಲ ಬಲೆ ಮಾಣಿಗೆ ಪನ್ಪ ದಾದಂದು. Dhruvi D Gatti, hi. Sukanta Kumar Mohanty, who's this? With family, good. Rapata sis, ಚಾಂಡ ಕಾಂಡದ ಚಾಂಡ್ ನನ್ನ ಆಂಡತೆ ಮಧ್ಯಾಹ್ನದ ಒನಸ್ತ ಕೊಡ್ತಾಂಡ್ ಇರ್ನಾಂಡೆ. Pammi, happy Deepavali. Same to you. Niriksha, ಒಂಜಿ ಸಾಂಗ್ ಪನ್ಲೆಕ್ಕ. ಓ ಸಾಂಗ್ ಪನ್ನೋಡು ಪನ್ಲೆ ಪನ್ಪಾನ್ ಇಲ್ಲ ದುಮ್ಮದ ಬೇಲ್ ತಲುಪಿತ್ತು ಅಂತ ಯಾನಿಕ್ಲ್ ಸಾಂಗ್ ಪನ್ಲೆ ಬಂದ್ ಪನ್ನಗ ಅಂಡ್ ಸದಕ್ಕೆ ನೀ ಪನ್ಕ. ಓ ಪದ್ಯ ಪನ್ನೋಡು ಪನ್ ಪನ್ಲೆ ಪನ್ಪೆ. B K N edits, hi. Aarti's G, hi, happy Deepavali. Thank you so much. M Venkat, have you eaten Jeevitha? Yes, I had. What about you? Me too. ದೀಪಾವಳಿಗೆ ಯಾನಿದೆಗ್ ದಾದಾಂಡಲ ಕೊರೊಡು, ಎಂಚ ಕೊರ್ಪುನು? ಎನ್ನ ಪುದರ್ ಪಲ್ಲವಿ ಸಿಸ್. ಅವೇ ಆ ಪಲ್ಲವಿ ಅಕ್ಕ, ದಾದ ಗೊತ್ತಾ? ಮಸ್ತ್ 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 thank you. ದೀಪಾವಳಿಗ್ ಮಲ್ಲ ಜೀನಿಕ್ಲ್ ಇಂಚ ಸಪೋರ್ಟ್ ಮಂತೊಂದಿರ್ತಾನೆ, ಅವೇ ಎಂಕ್ ಮಸ್ತ್ ಮಲ್ಲ ಗಿಫ್ಟ್. ಪಂಡ ಇಂಚೊಂಜಿ ಮೆಸೇಜ್ ಪಾಡೊಂದು ಅಂಚ ಎಂಕ್ಲ ಫ್ಯಾಮಿಲಿ ಲೆಕ್ಕನೆ ಇತ್ತಾರಂಡ ಅವು ಎಂಕ್ ಮಲ್ಲ ಗಿಫ್ಟ್. ಐದು ಮಿತ್ ಎಂಕ್ ಓಲ ಗಿಫ್ಟ್ ಇಜ್ಜಿ, because ಎಂಕ್ ಫ್ಯಾಮಿಲಿ ಇಜ್ಜಿ. ನಿಕ್ಲೆ ಎಂಕ್ ಫ್ಯಾಮಿಲಿ ಲೆಕ್ಕ. ಅಂಚ ಇಪ್ಪುನಗ ನಿಕ್ಲೆ ಗಿಫ್ಟ್ ಉಲ್ಲರತ್ತ, ಆಯ್ತ ಮಿತ್ ಕುಡೊಂಜಿ ಗಿಫ್ಟ್ ದಾಯೆ ಎಂಕ್? Thank you so much ಇರೆಗ್. ಧನಿತಾ ಪೂಜಾರಿ, ಹ್ಯಾಪಿ ದೀಪಾವಳಿ ಅಕ್ಕ. Wish you the same. Rashi Suresh, happy Deepavali CC. Same to you. Vanitha Salian, hi, hello, ಎಂಚೋಲರ್? Happy Deepavali. ಯಾನ್ ಹುಷಾರುಲ್ಲ, ಈರ್ ಎಂಚೋಲರ್? Wish you the same. Preethi K, hi. Unknown, hello, how are you? Good. English ಬರ್ಪುಜಾನ್ ಬೇಕು. ಸಾಶ್ಕಿ, happy Deepavali. Wish you the same. Shweta, hi ಅಕ್ಕ, happy Deepavali. Wish you the same. Sukanta, 16th like done कर डन कर दिया. Okay, thank you so much. ನಮ್ಮ ತುಳುನಾಡು ಮೆಸೇಜ್ ಅದನ್ನ ಡಿಲೀಟ್ ಮಾಡ್ತೇರು. ಮೀನಾ, ವನಸ್ ಡಿಯರ್, ವನಸ್ ಇಜ್ಜಿ, ಆತಿಜಿ ನನ ಆವೋಡು. ಸೇವಂತಿ ಕಾಂಚನ್, happy Deepavali. Same to you. ರಾಪಟ, ಹಾಂ, ಅರ್ಚನಾ ಕೃಷಿ, ಕವಿತಕ್ಕ ಮಾನಿಡುಲ್ಲೇರಾ? ಎಸ್, ಕವಿತಕ್ಕ ಮಾನಿಡುಲ್ಲೇರು. ಇತ್ತೆ ಎಲ್ಲ ಕಡೆ ಪೋಯರು. ನೆಕ್ಸ್ಟ್ ಬರ್ಪುನ ವ್ಲಾಗ್, ಇನ್ನೊಂಜಿ ವ್ಲಾಗ್ ಪಾಡುವೆ. ಕೇಟ್ರಿಂಗ್ ಪೋತೇನೆ ವ್ಲಾಗ್, ಗಮ್ಮತ್ ಆತು ಮಸ್ತ್. ಅಯ್ ಎಲ್ಲದು ಬರ್ಪುನ ಬೊಕ್ಕ ವ್ಲಾಗ್ ಮೇ ಬಿ ಕವಿತಕ್ಕನ ಎಲ್ಲದ ವ್ಲಾಗ್ ಇಪ್ಪು. ಅರ್ನೆಲ್ಲಡ ಪೋಪ ಎಂಕ್ಲು ಮಸ್ತ್ ಗಮ್ಮತ್ ಮತ ಮನ್ಪೆರುಂಡು. ಮನ್ಸ ತುಲಿ ನಿಕ್ಲ್ ರಡ್ಡ್ ಜಂತಲ ವ್ಲಾಗ್ ತೂವೊಂದಿಪ್ಪುಲೆ. ದೀಕ್ಷಾ, ಹಾಯ್, ಹಲೋ. ಸಾಕ್ಷಿ ಎಸ್, ಪೊರ್ಲು ತೋಜೊಂದುಲ್ಲೆರ್, thank you. ನಿರೀಕ್ಷಾ, ಓಲಾವು ಒಂಜಿ ತುಳು ಸಾಂಗ್ ಪನ್ಲೆ. ಓಲಾವು ಪಂದ ಪಂಡ ಓ ಪನ್ಪುನಿ ಯಾನ್? Yashvika, happy Deepavali. Same to you. Revathi, hi Jeevitha. Who is this? Hello, ಇದು ನನ್ನ ಅಭಿಪ್ರಾಯ. ನಮಸ್ತೆ ಮೇಡಮ್, ಇನ್ನ ಯೂಟ್ಯೂಬ್ ಚಾನಲ್ಗೆ all the best. Thank you so much. Naitik Anand, today we celebrate Kali Puja in Bengal. What you all do now? Okay, in Bengal you celebrate the Kali Puja, right? Today we celebrate Lakshmi Puja with a family. ಇನ್ಸ್ಟಾಡ್ ಉಲ್ಲೇರಾ? Air ಇನ್ಸ್ಟಾಡ್ ಯಾನೆ? ರಾಪಟ, ನಮ್ಮ ತುಳಾಡ್, hi, happy Deepavali. Same to you. Ashwini Poojary, duty ಪೋಪು ಜನ ಇತ್ತ? ಯಾನ್ ಬೇಲೆ ಬಿಡ್ತೈತೆ, ಆಲ್ರೆಡಿ ಪಂತೆ ಇಲ್ಲಡೆ ಪುನೆ. ಇಂಕ್ ಹೋಸ್ಟಿಂಗ್ಸ್ ನೋಡ ಬುಕ್ ಆತಾನೆ. ಸೊ ಆಲ್ ಮಾತ ಕ್ಲಿಯರ್ ಆಯಿ ಬುಕ್ ಯಾನ್ ಜನವರಿ ದೆವುಲೈ ನ್ಯೂ ಜಾಬ್ ಜಾಯ್ನ್ ಆಪೆ. ದಾದ ಎಂಚಿನ ಪಂದ್ ಆಯ್ನ ಬೇಗ ನಿಕ್ಲೆಗೆ ಪನ್ಪೆ. ಲಡ್ಡೆ ಜಾಬ್ ಇತ್ತಿನ ಪನ್ಲೆ ಇಂಕ್ ಅವೇ. ಧನ್ಯಶ್ರೀ, hi friend, hello. Yashmita Kotian, how are you ಅಕ್ಕ? ಯಾನ್ ಹುಷಾರುಲ್ಲ, ಇರೇನ್ ಚೊಲ್ಲರು? ಕ್ಯೂಟ್ ಕ್ರಾಫ್ಟ್ ಮೂವಿ, ಪಟಾಕಿ ಬುಡಿಯರೆ ಇಜ್ಜೆ? ಪಟಾಕಿ ಬುಡಿಯರೆ ಇಜ್ಜಿ, because ಎಂಕ್ಲೆ ಜಾಲಿ ಇಜ್ಜತೆ. ಅಂಚಾದ ಓಲ್ಪಲ ಪಟಾಕಿ ಬುಡ್ಪಲ ಕಿಜ್ಜಿ. ಮುಲ್ ಪಂಡ ಎಂಕ್ಲೆ ಸಿಟ್ ಔಟ್ ಟೈಲ್ಸ್ ಮತ ಪಾಡ್ದುಂಡು. ಅಲ್ಲ ಪಟಾಕಿ ಬುಡ್ನ ಆಮತೆ ಬಿತ್ತಲ್ಗ್ ಬೂರುಂಡು. ಅಂಚಾದ ಇಜ್ಜಿ ಪಟಾಕಿ. ಜಿಷ್ಮಾ ವೇಗಸ್, ಪಂಡ ಪಟಾಕಿ ಬುಡ್ರೆ ಎಂಕ್ಲ ಆತ್ ಇಂಟ್ರೆಸ್ಟ್ ಇಜ್ಜಿ. ಪಂಡ ಆ ಒಂಜಿ ದುಂಬು ಎಲ್ಲಿ ಉಪ್ಪುನಗಂಡ ಒಂಜಿ ದಾದನ ಒಂಜಿ ಖುಷಿ, ಆ ದೀಪಾವಳಿ ಬತ್ತನ ಪಟಾಕಿ ಬುಡ್ರೆ ಉಂಡು ದುಂಬೆನ ಮೆಗ್ಗೆಗ್ಲ ಮಸ್ತ್ ಖುಷಿ ಇತ್ತಂಡ. ಇತ್ತೆ ರಡ್ಡ್ ಜನಕ್ಲ ಆತ್ ಇಂಟ್ರೆಸ್ಟ್ ಇಜ್ಜಿ ಪಟಾಕಿದ ವಿಷಯ. ಪಂಡ ಲೈಫ್ ದ ಜಂಜಾಟನೇ ಜಾಸ್ತಿ ಆತಂಡ್. ಲೈಫೇ ಒಂಜಿ ಬಾಂಬ್ ಪಟಾಕಿ ಅಂಚ ಅದು ಪೋತುಂಡು. ಎಂಕ್ಲು ಪಟಾಕಿ ಲಕ ಆತ. ಅಂಚ ಅದು ಪಟಾಕಿ ಬುಡ್ರೆಲ ಮನಸ್ಸಿಜ್ಜಿ. ಜೇಷ್ಮಾ ವೇಗಸ್, ಹಾಯ್. ಓವಾಂಡಲ ಹಿಂದಿ ಸಾಂಗ್ ಪನ್ಲೆ ಇತ್ತೆ. ಒವ್ವಾಂಡಲ ಬಂದು ಪನ್ಪುನ ಒವ್ವೊಂದು ಮೆನ್ಷನ್ ಮಂತನೆ, ಎಂಕ ಆ ಲಿರಿಕ್ಸ್ ಗೊತ್ತಿತ್ತನ ಯಾನ್ ಪನ್ಪೇತೆ. ಓವಾಂಡಲ ಹಿಂದಿ ಸಾಂಗ್ ಎಂಕ್ ಮಂಡೆಗೆ ಬರೊಂದಿಜ್ಜಿ. ಮನೆ ಬಂದು ಕುಲ್ದು ಪನೊಂದಿಪ್ಪು. With family, like done, thank you. Savitha Sandeep, happy Deepavali sister from Bedra. Thank you, wish you the same. Samiksha S, hi. Kavya Manjunatha, ದೀಪಾವಳಿಗೆ ಅಡ್ಡೆ ಮಲ್ತಾರ? ಎಂಕ್ಲಲ್ಪ ದೀಪಾವಳಿಗೆ ಅಡ್ಡೆ ಮನ್ಪುಜೆರ್. ಎಂಕ್ಲಲ್ಪ ದಾದ ಪಂಡವೆ, ನರಕ ಚತುರ್ಥಿ ದಾನಿ ನಾರ್ಮಲ್ ಆದ್ ಮಾತ್ರ ಪುನಲ್ಕನೆ ಎಣ್ಣೆ ಪಾರ್ದ ಮೀದ್, ಬೆಚ್ಚ ನೀರು ಮೀದ್, ಬಜ್ಜಿಲ್ ಬೊಕ್ಕ ಲಾಡ್ ತಿನ್ಪುನಂಚಿನ ಕ್ರಮ. ಅಡ್ಡೆ ಎಂಕ್ಲೆಗ್ ದೀಪಾವಳಿಗೆ, ಎಂಕ್ಲೆಗ್ ಅಷ್ಟಮಿ ಬೊಕ್ಕ ಚೌತಿಗೆ ಅಡ್ಡೆ ಮನ್ಪುನು. ಧನ್ಯಶ್ರೀ, ಹಾಯ್. ಸಮೀಕ್ಷೆ, ಹ್ಯಾಪಿ ದೀಪಾವಳಿ ಅಕ್ಕ. Same to you. ಮಿಮ್ಸಂಗ್, hello. Bhavani Poojary, hi, happy Deepavali. Same to you. Varun Krishna, if you come to Kerala, I will cook your favorite food for you. Thank you so much. Archana, okay okay. ನಿಕ್ಲ ರಡ್ಡು ಸಂತಲ ಬ್ಲಾಗ್ ತೂಪಯನ್, thank you. Himanshu Meena, ಮೇರಾ ನಾಮ್ ಲೋ and ಬತ್ತೀರ್. With ಆ ಫ್ಯಾಮಿಲಿ ಅಂದ್ರೆ ಇರ್ನ ಇನ್ಸ್ಟಾದಲ್ಲ? ಯಾನ್ ಇನ್ಸ್ಟಾಡುಲ್ಲ. ಏನ ಇನ್ಸ್ಟಾದ ನೇಮ್ ಬರ್ತದೆ? ಜೀವಿತ ಕುತ್ತಾರ್ ಪಂದ್ ಸರ್ಚ್ ಮಂತ್ರ ತಿಕ್ಕುಣ. ಅತನ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಪಂದ್ ಸರ್ಚ್ ಮನ್ಪುಲೆ, ನಿಕ್ಲೆ ತಿಕ್ಕುಣ channel. Venkat, I haven't eaten yet. I will eat only after a puja. I am going to puja. See you again, Shivita. Okay. ಜಸ್ವಿತಾ ನಿಶಾ ಡಿಸೋಜ, ಹ್ಯಾಪಿ ದೀಪಾವಳಿ ಅಕ್ಕ. Same to you. ನೂರು ನೂರು, ಹಾಯ್ ಅಕ್ಕ, hello. YouTuber, your language? I am talking Tulu language. I am from Mangalore. Here we talk Tulu language only. Samiksha, S, ಆಂಡೆ ವನಸ್ಸು ಅನಸಾತಿ ಜೀರ್ಣ ಅಂಡೆ. ಪೂಜಾ ಭಂಡಾರಿ, ಹಾಯ್ ಅಕ್ಕ, ಹೆಲೋ. ಇದು ನನ್ನ ಅಭಿಪ್ರಾಯ. Happy Deepavali, lots of love from Dubai. Wish you the same. YouTuber, ಹೌದಾದ ಬರಿತೀನಿ ಮಾರೆ. फूलों की खुशबू हो तुम, मुस्कुराहटों की गरती हो तुम, प्यार की पर ಎಂಕ್ ದೇವರ ಹಿಂದೆ ಆತು ಬರ್ಪುಜಿ ಮಾರ್ರೆ. ಪರ್ ಬಾ, ಕಣ್ಣು ಬುಲ್ಕ್ ಬುಲ್ಕ್ ಒಂದು. ನವ್ಯಕ್ಕೆ hi. Okay, thank you. Lancy D'Souza, hi Jeevitha, happy Deepavali. Wish you the same. ನೂರು, ಹಾಯ್. ವೀಕ್ಷಿತಾ, ಹ್ಯಾಪಿ ದೀಪಾವಳಿ ಅಕ್ಕ. Same to you. ಸಮೀಕ್ಷಾ, ಎನ್ನ ಆತಿಜಿ ಯೂಟ್ಯೂಬ್. ಓ, ಓಕೆ. ಕವಿತಾ ಮಂಜುನಾಥ್, ಹಾ ಅಂದೆ. ನಮನ ಕಾರ್ಲದಂಚಿ ಮಂಜುಲ್ ದಿರತ ಗಟ್ಟಿ ಮನ್ಪುರು. ಓ ಅಂದೆ, ಎಂಕ್ಲೆಗ್ ಮಂಜುಲ್ ದಿರತ ಗಟ್ಟಿ ನಾಗರ ಪಂಚಮಿಗ್ ಮನ್ಪುನು. ಒಂಜೊಂಜಿ ಒಂಜೊಂಜಿ ಜಾಗದ ಒಂಜೊಂಜಿ ಶೈಲಿ ಆತೆ, ಒಂಜೊಂಜಿ ಪರ್ಬ ಆಚರಣೆದ ಅವು ಶೋಕ್. ಇದು ಕೂಡ ಹಿಂದಿ ಪದ ಕೂಡ ಒಂಜಿ ಲ್ಯಾಂಗ್ವೇಜ್ ಬರ್ತನ ಮಾರೆ. ಪಮ್ಮಿ ಸಪತ ಸಪ್ತ ಸಾಗರದ, ಓ, ಸಪ್ತ ಸಾಗರದ ಸಾಂಗ್ ಪಲ್ಲೆ. ಆಯ್ತಾ, ರಡ್ಡು ಮೂಜಿ ಲೈನ್ ಆತ ಬರ್ಪುನೆ ಇಂಕ್ ಪನ್ಪೆ. ನನ್ನ ಬಲಿಪೊಡಿಸಿ ನಿಕ್ಕಲ್ಲಿ ಯಾನ್ ಆತ ಮೂಲ ಸಿಂಗರ್ ಅತ್ತು, ಸಿಂಗರ್ ಅತ್ತು, ನಾರ್ಮಲ್ ಹಾಬಿ ಆತೆ. ಕೇರುಂಡು ಜಗತ್ತು ತುಕ ಲಿರಿಕ್ಸ್. ಸಪ್ತ ಸಾಗರ ಲಿರಿಕ್ಸ್ ಬರ್ಪುಜಿ ಮಾರೆ. ಸಪ್ತ ಸಾಗರ ದಾಚೆಯುಲ್ಲೋ. ಅವು ಬರ್ಚಿ, ಅವು ಕೆಟ್ಟುಂಡು. ಒಂಜಿ ಲೈನ್ ಬರ್ಪುನೆ ಎಂಕ್. ಆಯ್ತಾನೆ ಕೂಡ ಜುಂಡತೆ. ಕಡಲನು ಕಾಣ ಹೊರಟಿರೋ, ಕರಗೋ ಕರಗೋ. ಅದ ಲಿರಿಕ್ಸ್ ಬರ್ಪುಜಿ. ಲಿರಿಕ್ಸ್ ಸರಿ ಪ್ರಾಬ್ಲಮ್. ನಿಕ್ ಲಿರಿಕ್ಸ್ ಲ ಪಾಡ್ಲೆ ಒಟ್ಟಿಗೆ ಏನಪ್ಪ ಸಿಂಗ್ ಮನ್ಪೆ. ಚಂದ್ರಾಸ್ ಕೋಡೆ ಇರ್ನ ಕೋಡೆದ ಆಯ್ತಾ. ಪ್ರದೀಪ್ ಕುಮಾರ್, ಹಾಯ್. ಸರಿತಾ, ಸರಿತಾ ರಾಜೇಶ್, ಹಾಯ್ ಪೂಜಾರ್ಲೆ, hello. Dhanita Poojary, happy Deepavali. Wish you the same. Geetha Jay Shetty, hi ಜೀವಿತಕ್ಕ, hello. Pradeep Kumar, Diwali ಗಮ್ಮತ ಇಜ್ಜಿ, ಗಮ್ಮತ್ ಇಜ್ಜಿ ಎಂಕ್ಲೆಗಿ ಸರಿ. ಸರಿತಾ, ಹಾಯ್ ಪೂಜಾರ್ಲೆ, hi. Geetha, hi, happy Deepavali. Thank you, same to you. ಇಯ್ಯ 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 ಆಗ್ತದ ಮಾರೆ. ಸರಿತಾ, ಹಾಯ್ ಪೂಜಾರ್ಲೆ, ಹೆಲೋ. ಚಂದ್ರಾಸ್ ಕೆ, ಕೋಡೆ ಇರ್ನ ಊರುಡು ಬರ್ಸ ಬೈದಡ ಇಜ್ಜಾಂದ್, ಬೈಜಾಂದ್, ಬೈಜಿ. Which language is it? It's Tulu language. In Mangalore we talk Tulu language. ಕಜಿಪು ದಾತೆ? ಕಜಿಪು, ಕಜಿಪು ದಾದ? ಕಜಿಪು ತರಕಾರಿ ಪೀರ. ಮಿತು ಸಿಸ್ ಪಲ್ಲೆ, ಎಂಕಿರೆಗ್ ಸರ್ಪ್ರೈಸ್ ಗಿಫ್ಟ್ ಕಡಪಾವುಡು ಎಂಚ ಪಲ್ಲೆ? ಅಯ್ಯೋ ಬೇಡ, ಬೊರ್ಚಿ. Thank you so much ಇರ್ಕೇನೇಕ್. ಅವೆ ಪಂಡೆತ್ತೆ ಕಡೆ ಮಲ್ನಕೇನೆ ಗಿಫ್ಟ್ ದಾಲ ಬೊರ್ಚಿ. ನಿಕ್ಕಲಿನ ಸಮೋಕೆಡೆ ದಿನಾಲ ಪಾತಿರ್ದಿತ್ತಡು, ಕಮೆಂಟ್ ಮಂತೊಂದಿತ್ತಡನೆ, ಅವ್ವೆ ಎಂಕ್ ಮಲ್ಲ ಗಿಫ್ಟ್. ಸರಿತಾ, ಹಾಯ್ ಪೂಜಾರ್ಲೆ. ಸೇವಂತಿ ಕಾಂಚನ್, ಹಾಯ್ ಅಕ್ಕ, hello. Poojary, Pooja Bhandari, happy Deepavali. Same to you. Lokendra photo studio, A M T Hindi, Amit Rao, Hindi बोलो हिंदी. मेरा चैनल हिंदी नहीं है. In my channel I talk Tulu language only, so you better search for Hindi channel only. ಧನ್ಯ, ನಮಸ್ಕಾರ, ನಮಸ್ಕಾರ, ವಣಕ್ಕಂ. ಧನ್ವಿತ್ ಪೂಜಾರಿ, ಮಸ್ತ್ ಶೋಕ್ ತೋಜೊಂದುಲ್ಲ. Thank you so much. Coastal home, ತುಳರು ಪರ್ಬದ ಎಡ್ಡೆ ಪುಲು ಜೀವಿತ ಇರಿಗ್ಲಾ. Same to you. Veekshita, ಇರ್ನ ವಾಯ್ಸ್ ಶೋಕುಂಡಕ್ಕ, ಸಾಂಗ್ ಪಲ್ಲೆ. ಓ ಸಾಂಗ್ ಪನ್ ಪುಣ್ಯಾನೆ ಎನ್ನ ಕುಡುಂಚ ಮೊಬೈಲ್ ಚಾರ್ಜ್ ಸಾಂಗ್ ಪನ್ ರೈಟ್ ಲಿರಿಕ್ಸ್ ಪಂತು. ಯಾನ್ ಯಾನ್ನ ಫೇವ್ರೆಟ್ ಸಾಂಗ್ ಗೊತ್ತಾ? ಎನ್ನ ಫೇವ್ರೆಟ್ ಸಾಂಗ್ ಓ ಅವು ಬಂಜಿಡುಂಡು ಬ್ಯಾಡ್ ಬರೋದು ಚಿಂಕ್. ಛೇ, ಅವಸ್ತಿನಿ ಮಾರಿ ಶೆಕ್ ನೆನಪ ಬಂದಿಚ್ಚಿ. ಇಂಕ ಸಾಂಗ್ ದಸ್ ಎಂದು ಕೂಡ ವೀಡಿಯೋಸ್ ಮತ್ತೆ ರೆಕಾರ್ಡ್ ಮಂಡಿಡ್ ಬರೋಂದುಂಡು. ಇಂಕ ಸಾಂಗ್ ಬರೋಂದಿಜ್ಜಿ. ಹ್ಯಾಪಿ ಕರ್ನಾಟಕ ರಾಜ್ಯೋತ್ಸವ. Same to you, Dhanvita. Trisha, you speak Hindi, please. In I already said, in my channel I speak Tulu only. I don't even know Hindi properly. Geetha J Shetty, where is ಕವಿತಕ್ಕ and ವಸಂತ್ಯಕ್ಕ? They are in Mani. ಯಾನೆಲ್ಲ ಪೋಂದಿಲ್ಲ ಮಾಣಿಗೆ. अमित राव, हिंदी बोलो, हिंदी. अरे भाई साहब, मैं हिंदी नहीं बोलती, मुझे हिंदी प्रॉपर नहीं आती है. कितनी बार बोलूँ मैं? इस चैनल में मैं तुलु में व्लॉग करती हूँ, so you better search for other channels where they speak Hindi only. Pradeep, like ಕೊರ್ರೆ ಪನ್ಲೆ ಮಾತೆರೆಗ್ಲ. ಸೊ ಎಸ್, 55 ಜನ ಉಲ್ಲರ್. ಈ 130 ಜನ ದಾನ ಇತ್ತೆರ್, ಮಾತ ಪೋಯೆರ ಅಂದ್. ಸೊ ಇರ್ ಮಾತ ತೂವೊಂದುಲ್ಲ ಲೈವ್, ಸ್ಕ್ರೀನ್ ಮಿತ್ತ್ ಡಬಲ್ ಟ್ಯಾಪ್ ಮನ್ಪುಲೆ, ಅತ್ತಂಡ ಲೈಕ್ ಕೊರ್ಲೆ. ಮಿತು, ನೋ ಸಿಸ್, ಯಾನ್ ಬಾಯ್ ಅತ್ ಮಿತು ಎನ್ನ husband name. It's me Pallavi. Please ಪನ್ಲೆ, ಎಂಚ ಕಡಪಾವೊಲಿ ಪನ್ಲೆ. ಅಯ್ಯೋ ಅಕ್ಕ, ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ. ಈ ರವೆ ಪಂಡದು ಬೊಡ್ಚಕ್ಕ, gift, surprise gift ದಾಲ ಬೊಡ್ಚಿ. ನಿಕಲ್ ಇಂಚ ಮೋಕೆ ಕೊರಂತನ ಅವ್ವೆ ಎಂಕೆ ಆವು, ಗಿಫ್ಟ್ ದಾಲ ಅಗತ್ಯ ಇಜ್ಜಕ್ಕ. ಧನ್ಯ, ರಜೆ ನೈನಿ, ಯಾನ್ ಬೇಲೆಗ್ ಪೋಪು ಜತ್ತ the Ravi. I am from Punjab. Nice. Muralidhar Patil, ದೀದ ದೀದರ ಇಂಚಿನ ಮಾರೆ. ಆಯಿಷಾ ಮುಬಾರಕ್, hi aunty. Hi aunty. Really? 22 ವರ್ಷ ಮಾರೆ ಎಂಕ್. ಗೀತಾ ಜೆ ಶೆಟ್ಟಿ, ಮಾಣಿ ಬರ್ಪರ? ಕವಿತಕ್ಕನ ಉಲ್ಲಾಲ್ತಿ ಟೆಂಪಲ್ ದಂಚಿ ಪೋಯಿ ಪನ್ಲೆ. Okay. Cute craft, ಇದು ಹಿಂದಿ ಬಾರಿ ಶೋಕ್ ಪಾತಿರ ದಾದ ಪಾತಿ ನಿಂಗೆ ಬರ್ಪುಜಿ. ಆಯಿಷಾ ಮುಬಾರಕ್, ಪ್ಲೀಸ್ ದಾಯ್ತು ಪ್ಲೀಸ್. ಅಕ್ಕ, sing a song. Which song? ಓ, ಮರತು ಪೋದಿತ್ತಂಡ. Hi Bhabhi, I am just 22, so you better call me sister. ಇಂಚಿನ ಅವಸ್ಥೆ ಮಾರೆ ಆಂಟಿಗೆ ಬಾಬಿಗೆ. ಓ ದೇವರ, ತುಯ್ಯರ ಅಬ್ಬರುಲ್ಲೆ ಮಾತ್ರ ಮಾರ್ಯಾರೆ. ಅಯ್ಯೋ ರಾಮ. ಎನ್ನ favourite song, Kannada song ಗೊತ್ತಾ? ಅವು ಎಂಕ್ ಗೊತ್ತಾಯ್ತು. ಬ್ಯಾಕ್ ಪೋಂಡ ಲೈವ್ ಕಟ್ಟಾಪ್. ಚೈತನ್ಯ ಗೌಡ, ಹಾಯ್ ಅಕ್ಕ, ಹಲೋ. ಆಕಾಶ ಗಡಿ ದಾಟಿ, ಅವು ಲಿರಿಕ್ಸ್. ಆಕಾಶ ಗಡಿಯ ದಾಟಿ ತಂದಾನು ಬೆಳಕು ಸ್ಫೂರ್ತಿ ಭೂಮಿ ಕುಲಕ್ಕೆ. ಎಂಕ್ ಲಿರಿಕ್ಸ್ ಬರ್ಪುಜ, ಅವೇ ಪ್ರಾಬ್ಲಮ್. ನಿಕ್ಲೆ ಏರಾಂಡಲ ಒಂಜಿ ಗೂಗಲ್ ಪೋದು ಒಂಜಿ ಲಿರಿಕ್ಸ್ ಕಾಪಿ ಮಂತ್ ಮೂಲು ಪೇಸ್ಟ್ ಅಂಪ್ಲೆ ಪನ್ ಪನ್ ಪೇನ್. ಒಂಜಿ ಹೆಲ್ಪ್ ಮನ್ಪೆ ಏರಾಂಡಲ. ಅವು ಆಕಾಶ ಗಡಿಯ ದಾಟಿ ಸಾಂಗ್ the ಒಂದ್ ನಾಲ್ ಲೈನ್ ಲಿರಿಕ್ಸ್, ನಾಲ್ ಲಿರಿಕ್ಸ್ ಯಾವು, ನಾಲ್ ಲೈನ್ ಅಲ್ಪ ಗೂಗಲ್ ಪೋದು ನಾಡದು ಸರ್ಚ್ ಮಂತದು ಮೂಲೆ ಒಂಜಿ ಪೇಸ್ಟ್ ಅಂಪ್ಲಿ. ಕಾವ್ಯ ಶ್ರೇಯಾ ಆಚಾರ್ಯ, ಸ್ಟಿಕ್ಕರ್ ಮಸ್ತ್ ತಿರ್ತಾಂಡ್ ಪಾಡ್ದಿನ, ನಾನೊಂತೆ ಮಿತ್ತು ಪಾಡ್ಲೆ. ಇಜ್ಜಿ ತೂಲೆ, ಯಾನ್ ಸ್ಟಿಕ್ಕರ್ ತಿರ್ತ್ ದೀಪೆ, ಅವ್ನು ಮಸ್ತ್ ನರಕ ತೋಜುನ್ ತೂಲೆ, ಎಂಚ ತೋಜುನ್ ತೂಲೆ. ಐಟ್ ಚೂರ್ ಮಿತ್ತು ದೀಯಂಡ ಒಂಚೂರು ಶೋಕ್ ತೋಜುನ್, ಒಂದೊಂಚೂರು ಎಂಕ್ ಇಷ್ಟ ಮೂಲ್ ದಿಂಡ. ಎನ್ನೊರ್ತಿ ಮೆಗ್ದಿಲ್ಲಲ್ಲ ಆಲ್ ಓಲ್ಕೊತೀನಿ ಮೂಲ್ ದೀಪಲ್ಲ ಸ್ಟಿಕ್ಕರ್. ಉದ್ಭವಿ ಪಂದಲ್ಲ ಪುದರ್ ಮೂಲಿ ಪುಣಲ್ಲ sticker. Love, yes, God bless you ಅಕ್ಕ. Same to you. ಫರಾಪು, happy Deepavali. Wish the same. Akshata Poojary, ಅಕ್ಕ ಇರ್ನ ಮುಂಕುದ ಬೊಟ್ಟು ಶೋಕೊಂಡು ಪೊಪ್ಪ ಮನ್ಪದಿನ. ಅವ ನಾನು ಒವ್ವೆ ನೆಕ್ಸ್ಟ್ ಒವ್ವೆ ಟ್ರೆಂಡ್ ಅವಡು, ಒವ್ವೆ ಒಂಜಿ ಪೊಸ ಪೊಸದ ಬರಡು, ಯಾನ್ ಮಾತ್ರ ಚೇಂಜ್ ಮನ್ಪುಜಿ ತತ್ತದಿಲ್ಲ. ಕೋಸ್ಟಲ್ ಹೋಮ್, ಇರ್ನ ಹ್ಯಾಂಡ್ ಟ್ಯಾಟು ಅವು ತುಳು ಲಿಪಿಯಾ? ಎಸ್, ತುಳು ಲಿಪಿ. ರಾಘವ್ ದೇವಾಡಿಗ, hello sis. Hi Raghav, hello. ಓ ಪಟಾಕಿ ಸ್ಟೇರಿಂಗ್ ಎಂಕ್ ಬರ್ಸ. How are you? I am fine. Okay guys, ಅರ್ಧ ಗಂಟೆದ ಲೈವ್ ಅವನ್ ಬತ್. ನಾನು ಎಂಕ್ ಬೇಲೆ ಉಂಡು ಮಧ್ಯಾಹ್ನದ ಪೊರ್ತಾಂಡತೆ. ಸೊ ತುಕ ಬಯ್ಯ ಲೈವ್ ಬರೋಣ ಬರ್ಪೆ ಇಜ್ಜಿಂಡ ಬೊಕ ಎಲ್ಲೆ ಬರ್ಪೆ ಅಲ್ಲ ಎಲ್ಲ ಒಂಜಿ ಮಧ್ಯಾಹ್ನ 1 ಗಂಟೆಗೆ ಲೈವ್ ಬರ್ಪೆ. ಮಿಸ್ ಮನ್ಪಂದೆ ತೂಲೆ ಮಾತೆರ್ಲ. Yes, tata, take care, bye, see ya. ತಿಕ್ಕಗನ ಎಲ್ಲದ ಲೈವ್ ಆಂಡ ಇನಿ ಬಯ್ಯ ವ್ಲಾಗ್ ಪಾಡುವ. ಮಿಸ್ ಮನ್ಪಂದೆ ಮಾತೆರ್ಲ ವ್ಲಾಗ್ ತುಲೆ. ಕೋಡದ ವ್ಲಾಗ್ ಏರ್ ಮಾತ ತೂತಿಜಾರ್ ಆಯ್ನ ತುಲೆ. ಕೊಡ ಆತ್ ವ್ಲಾಗ್ ಪೋತಿಜಿ, ಆಯ್ನ ಶೇರ್ ಮನ್ಪಲೆ. ಚೂರು ವ್ಯೂಸ್ ಬರಡು, ಒಂದ್ಸಾರಲ್ಲ ವ್ಯೂಸ್ ಬೋಡು ಅಂಚಾದ್ರೆ. Yes, tata, take care, bye, see ya. Okay, Instagram ID Jeevitha Kuttar ಪನ್ ಸರ್ಚ್ ಮನ್ಪಲಿ. ಅಲ್ಲ ಮೆಸೇಜ್ ಮನ್ಪರಿ, ಮೆಸೇಜ್ ಮನ್ಪಲಿ. ಎಸ್, ಟಾಟಾ. ದೇವ.